ಸೊಲ್ಮೆಲು ಎನ್ನ ತುಳುವ ಬಾಂಧವರಿಗೆ ಯಾನು ಜರ್ಮನಿ ಹಿಡ್ದು ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಹಿಡ್ದು ಮಲ್ಪುನ ಮಲ್ಲ ಮಲ್ಲ ಸೊನ್ಮೆಲು. ನಮಸ್ಕಾರ. ಯಾನು ಏಪಲ ಅಟಿಲ್ ಮಲ್ತಕ ತೋಜಾವೆ, ಬೊಕ್ಕ ಒಂದು ಕಥೆ ಪನ್ಪೆ, ಬೊಕ್ಕ ಪದ್ಯ ಪನ್ಪೆ. ಯಾನ್ ಎನ್ನೆ ಯಾನ್ ಕುರುವೆ ಮಲ್ಪೋದು ಒಂಜಿ ತೋಜಾಗ ಪಂಡದ್ದು ಏರ ಒಂಜಿ ಉಂದೇಟು ಫೇಸ್ಬುಕ್ ಉಡಾರಿಗೆ ಪಂಡ ಎಂಚಿನ ಪಂಡು ಕೇಂದಿತ್ತೇರು ಪಂಡ ಅಕ್ಲಿಗೆ ಉತ್ತರಲ ತಿಕ್ಕದು. ಅಕುಲು ಒಂಜಿ ಬೊಕ್ಕ ಉಡಾರಿಗೆ ಮಲ್ಪುನೆನ್ನ ಒಂಜಿ ಯೂಟ್ಯೂಬ್ ವಿಡಿಯೋ ಕಡ ಕೊಡ್ತೇರು. ನಮ್ಮ ತುಳುನಾಡದ ಅಕುಲೆ ಮಲ್ದೇರು, ಲೈಕ್ ಮಲ್ದೇರು ಅಕುಲು. ಅವೆ ಯಾನು ಎನ್ನಿ ಯಾನು ಎನ್ನ ಬೊಕ್ಕ ಚಿಕ್ಕಮ್ಮಡ ಫೋನ್ ಮಲ್ತದ ಕೇಂಡೆ ಪಂಡ ಎಂಚಿನೆ ಉಡಾರಿಗೆ ಪಂಡ ಪಂಡ ಎಂಗ್ ಗೊತ್ತಿಜ್ಜಿ. ಯಾನು ಉಡಾರಿಗೆ ತಿಂದಿನ ಇಜ್ಜಿ, ಮಲ್ದಿನ ಇಜ್ಜಿ, ದಾಲೆ ಇಜ್ಜಿ, ಆನ ಅಮ್ಮ ಮಲ್ದಿನಲ್ಲ ತೂತುಜ್ಜಿ, ಎಂಗ್ ಎಂಗ್ ಗೊತ್ತಿಜ್ಜಿ. I ಕಾರಡ ಕೇಂಡೆ ಪಂಡ ಅಮ್ಮ ಗೊತ್ತುಪ್ಪು ಎಂಗ್ ಗೊತ್ತಿಜ್ಜಿ, ಎಂಕ್ ನೆನೆಪುಜ್ಜಿ. ಹಾಂ ಅಣ್ಣ ಚಿಕ್ಕಮ್ಮಡ ಕೇಂಡೆ ಅಂಚೆ ಉಡಾರಿಗೆ ಪಂಡ ಎಂಚಿನ ಐಕ್ ಪಂಡಿರಾರು ಉಡಾರಿಗೆ ಪಂಡ ಒಂದು ಒಂಜಿ ಎಲ್ಲ ಕುರುವೆ ಉಪ್ಪುಂಡು, ಉಡಾರಿಗೆ ಕುರುವೆ ಪಂದೇ ಉಪ್ಪುಂಡು. ಐಟ್ ಪೊಣ್ಣೆದ ಇರೇಟ್ ಒಂದು ಬಂದ ಮಾಯ್ತದ, ಅವು ಉಡಾರಿಗೆ ಪಂಡು ಅಂದ್ ಒಂಜಿ ತುಂಬುದ ತುಂಬುದ ಪಿರಾಕದ ಅಟಿಲಿಗೆ ಅಂಚೆನೆ. ಯಾನು ಎಣ್ಣೆ ಎಂಚಿನ ಗೊತ್ತುಂಡ, ಯಾನು ಇಂದು ಪೂರ ಈ ಬೂರುದ ಒಂದು ಪೂರ ಯಾನು ಮೂಲು ಕಲ್ದೆ ಪಂಡ ಎಂಕ್ ಕಲ್ಪದೇರು ಅಂಚ ಯಾನು ಒಂದೇನು ಮಲ್ತು ನಿಕಲೆಗ್ಲ ಯಾನೆನ್ನೆ ಒಂಜಿ ಉಡಾರಿಗೆ ಕುರುವೆನೆ ಮಲ್ಪೆ ಯಾನ್ ತೂಕ ದಾದಾಪುಂಡು ಪಂಡದ್ದು. ಅವು ಬೊಕ್ಕ ಇಂಚ ಬೈದುಂಡು ಎಂಕ್ ಗೊತ್ತುಜ್ಜಿ. ನಿಕುಲು ತೆಲ್ಪೊಡು ಶಿಮಿಲಿ ಅವು ಎಂಚಿನ ಉಡಾರಿಗೆ ಒಂಚಿನ ಆಂಡಲ ಆಂಡ ಕುರುವೆ ಆಂಡತ ಆತ್ ಕುರುವೆ ಕುರುವೆ ಮಲ್ತೆ ಯಾನ್ ಅಂದ್ ಅವೇ ಅವೇನು ಒಂಜಿ ಮಲ್ತಿನೇನು ಯಾನ್ ನಿಕಲೆಗ್ ತೋಜಾವೆ. ಎನ್ನ ಒಂಜಿ ಕುಶಲಕಲೆ ನಿಕಲೆಗ್ಲ ತೋಜಾವೆ. ಜೋಕ್ಲೆ ನಿಕುಲ್ಲ ಮ ಎಂಚಿನಲ ಇತ್ತೆ ಯಾನ್ ಯಾನ್ ಒಂಜಿ ವಿಷಯ ದಾಯಗ ಪಂಡಿ ಪಂಡ ಪಕ್ಕಡೆ ಜಿಡ್ಲ ಮನಿಪಂದೆ ಕುಲ್ಲು ನಕುಲು ಮನಿಪಂದೆ ಕುಲ್ಲುವತ ನಮ್ಮ ಅದಾಗ ಎಂಚಿನ ಅಂಡ ಎಡ್ಡೆ ಕೆಲಸ ಮಲ್ತೊಂದಿತ್ತುಂಡ ಅವು ಎಡ್ಡೆ ನಮಕ್ಲೆ ಎಡ್ಡೆ. ಹಾಂ ಇತ್ತೆ ಯಾನ್ ಬೊಕ ಪನ್ಪೆ ಯಾನ್ ಅಂಡ ಯಾನ್ ಪನ್ಪುನಿ ಈ ಕ್ರೋಶೆ ಕಲ್ಪುನು ಪಂಡ ಒಂದು ನಿಟ್ ನಿಟ್ಟಿಂಗ್ದ ತೋಜ ಒಂದು ಪಂಡ ಒಂದು ಇಂಚ ಕ್ರೋಶೆ ಮಲ್ಪುನು ಪಂಡ ಇಂಚ ಪಂಡ ತೆತ್ತುಲೆ ಒಂದೇನು ಮಲ್ತೊಂದು ಉಪ್ಪುನಾಗ ನಮ್ಮ ಅವೇನೆ ತೂವಡಾಪುಂಡು. ಅವು ಇಂಚ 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 ಮಲ್ತದ್ದು. ಬೊಕ ಅಂಚೆನೆ ಐಟ್ ಟೊಪ್ಪಿ ಮಲ್ಪುಲೆ, ಒಂದು ಸಾಕ್ಸ್ ಮಲ್ಪುಲೆ ಜೋಕುಲೆಗ್ ಪೂರ ಅಂಚ ಅವು ಎಡ್ಡೆ ಆಪುಂಡು. ಹಾಂ ಅವೇನು ಕಲ್ತಂಡ ಉಂಡತ ಎಡ್ಡೆ. ಬೊಕ ಪೊಲ್ಲುನ ಕಲ್ಪೊಡು, ಪೊಲ್ಲುನ ಕಲ್ತುಂಡ ನಮಕ್ ಇಂಚಿನ ಅಂಚಿನ ಪರಿದು ಪೋಪುಂಡು. ಅವೇನು ಪರಿನೇನು ಪೊಲ್ಲರೆ ಗೊತ್ತುಪ್ಪುಂಡು ಅಂದ್ ಅಂಚಿನ ಪೂರ ಎಲೆಲ್ಯ ಕೈ ಕಸುಬು ಪನ್ಪಿರತ ಈ ಕೈ ಕಸುಬು ಅವೇನು ಪೂರ ಕಲ್ಪೊಡು ಅಂದ್ ಅವು ಕಲ್ತ ಬೊಕ ಮಲ್ತುಂಡ ಉಂಡತ ನಮಕ್ ಆ ಪೊರ್ತು ಪೋಯಿನ ಗೊತ್ತಾಪುಜಿ. ಈ ಟೆಲಿವಿಷನ್ ಈ ಒಂದು ಫೇಸ್ಬುಕ್ಕು ಈ ಒಂದು ಪೂರ ಬೊಡ್ಚಾಂದಿನ ಪೂರ ಯಾನು ಅನ್ಪುಜಿ ತೂಲೆ. ಮತ್ತು ಮಸ್ತ್ ಇತ್ತೆ ದುಮ್ಮುದಕ್ಕಲ್ಲಿ ಹಿಡ್ದು ಹೆಚ್ಚ ನಮ್ಮ ಇತ್ತೆದ ಜನಾಂಗಾಗ ಇಜಿಡ ದುಮ್ಮುದ ಜನಾಂಗಾಗ ಮಸ್ತ್ ತಿಳುವಳಿಕೆಲು ಬರ್ಪುಂಡು, ಗೊತ್ತಾಪುಂಡು. ಇತ್ತೆ ತೂಲೆ ನಮ್ಮ ಎಂಚಿನ ಅಂಡಲ ಗೂಗುಲ್ ದುಪ್ಪುನಿ, ಗೂಗುಲ್ ಎಂಚಿನ ಅಂಟುಂಡು ಅವೇ ನಮಗ್ ಗೊತ್ತಿತ್ತುಂಡ, ನಮ್ಮ ಹಿರಿಯರಿಗೂ ಗೊತ್ತಿತ್ತಿನಕಲಿಗೆ ಗೊತ್ತಿತ್ತುಂಡ ನಮಗ್ ಗೊತ್ತುಪ್ಪುಂಡು ಅತೆ. ಹಾಂ ಅಂಚ ಅಂಚ ಯಾನಿ ನಿಕಲಿ ಒಂಜಿ ಕುರುವೆ ಮಲ್ತ್ ತೋಜಾಗ ಒಂದು ಬಾನುನ ಪನ್ಪೆ ನಿಕೊಂಜಿ ಬಾನುನ ಕುರುವೆ ಜರ್ಮನಿಡು ಎಂಜಿನ ನಮ್ಮ ಉಡಾರಿಗೆದ ಕುರುವೆ ಪನ್ಕರ ಅತಿ ಹೆಚ್ಚು ಬೇತೆ ಎಂಜಿಲ್ಲ ಪನ್ಕರ. ನಿಕುಲು ಬಲ್ಲೆ ಎನ್ನ ವಿಡಿಯೋ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಮಾರಣಿದ ಕತೆಕು ಮಸ್ತ್ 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 ಪ್ರೋತ್ಸಾಹ ಕೊಡ್ತಾರೆ. ಅಂಚೆನೆ ಒಂದೇಕದ ಕೊರ್ಲೆ ತೂಲೆ ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಜರ್ಮನಿ ತೂಲೆ ಎನ್ನುವರೆ ಎಂಚ ಮಲ್ದೆ ಒಂದು ಬಲೆ. ಒಂಜಿ ಉರುಟುದ ಪಲಾಯಿನ ಇಂಚ ಉರುಂಟು ಮಲ್ತದ ಐಟ್ ಒಟ್ಟೆ ಒಟ್ಟೆ ಮಲ್ಪೊಡು. ನಮಕ್ ಏತು ಒಟ್ಟೆ ಉಂಡ ಒಂಜಿ ನೆಟ್ ಒಂಜಿ 22 ಒಟ್ಟೆ ಉಂಡು ಅಂದ್ ಆತೆ ಉದ್ದದ ಆ ಬೂರು ಉಂಡತ ಅವೇನು ನಮಕ್ ಏತು ಉದ್ದ ಮಲ್ಪೊಡು ಒಂದು ಕುರುವೆ ಆತ ಉದ್ದದ ಒಂದು ಗೆತೊನುಡು ಪಂಡ ನೆಟ್ 22 ಉಂಡು ಅವೇನು ನೀರಿಡು ಪಾಡ್ದು ಒಂಜಿ 2 ನಿಮಿಷ ನೀರಿಡು ಪಾಡ್ದು ನನೆಪೊಡು ನನೆತ್ತದು ಅವೇನು ತುರಿತೆ ಯಾನ್ ಮಲ್ತತೆ ಪಂಡ ಕೆಲವು ಯಾನ್ ಪಾಡ್ದೀತೆ ಅಂಚನೆ ಅವೇನು ಆಯ್ತ ಉಲಾಯಿ ಆ ಒಟ್ಟೆದ ಉಲಾಯಿಗೆ ಪಾಡೋಡು ಹಾಂ ಹಾಂ ಅವೇನು ಒಂಚೂರು ಒಯ್ಪೊಡು ಒಯ್ಪೊಡು ಪಂಡ ನಮಕ್ ಅವೇನು ಆತ ಉದ್ದ ಉಪ್ಪೋಡು ನಮಕ್ ಕುಡೊಂಜಿ ಉಂದೆಗ್ ಪೋಪಿನ ಆತ ತಿರ್ತಡ್ದು ಅಂಚನೆ ಪೂರ ಐತೆ ಪೂರ 22 ಒಂದು ಆ ಬೂರುನು 22 ಒಟ್ಟಿಗೆ ಪಾಡದು ಒಯ್ಪೊಡು ಪಂಡ ಏತ್ ನಮ್ಮ ಮಲ್ಲ ಮಲ್ಪುವ ಕುರುವೆ ಐಕ್ ಹೊಂದುದು ಉಪ್ಪುಂಡು ಅಂದ್ ಮಲ್ಲ ಕುರುವೆ ಅಂಡ ಮಸ್ತ್ ಹೊಟ್ಟೆ ಉಪ್ಪುಂಡು ಮಸ್ತ್ ಬೂರು ಬೋಡು ಆಂಡ್ ಪೂರ ನಾನೊಂಜಿ ರಡ್ಡದ ಉಂಡು ತುಕ ಯಾನಿ ನಿಕಲೆಗು ನಿಂದು ತೋಜವನು ದಾಯಿ ಗೊತ್ತುಂಡೆ ಪಂಡ ನಮ ಕೆಲವೇರು ಪೊಕ್ಕಡೆ ಜಿಡ್ಲ ಮನಿ ಪಂದೆ ಕುಲ್ಲುವ ನಮ ಈ ಜಿಡ ಫೋನುಡು ಏರೇನ ಸುದ್ದಿ ಆಕಲ್ನ ಸುದ್ದಿ ಮೊಕಲ್ನ ಸುದ್ದಿ ಪೂರ ಪನ್ಪುನಿ ಪಂಡ ಬೊಡ್ಚಾಂದಿನ ಪೂರ ಅವೇ ಎಡ್ದು ಸಂಸಾರ ಹಾಳಾಪನೆತ್ತಂದೆ ಎಡ್ಡೆ ಆಪುಜಿ ಒಂದು ಒಂಜಿ ಕೈ ಕಸುಬು ಪಂಡ ಕೈ ಕಸುಬು ಪಂಡ ಕೈ ಕುಶಲತೆ ಅಂದ್ ಕೆಲವರಿಗೆ ಮಸ್ತ್ ಜನಕ್ಕೆ ಉಪ್ಪುಂಡವು ಅವೇನು ಉಂಡತ ಅವೇನು ಬೊಡ್ಚಾಂದಿನ ಎಟ್ಟು ಪೂರ ಒಂದು ಉಪಯೋಗ ಮಲ್ಪರೆ ಬಲ್ಲಿ ಇಂಚಿನ ಪೂರ ಕೆಲಸ ಪೂರ ಮಲ್ಪೊಡು ನಮ ಒಂದು ಪೊರ್ಲುಲ್ಲ ಇತ್ತ ದುಂಬು ಪೂರ ನಮ್ಮ ಕಕುಲು ಬೇತಕುಲು ಕಂತು ಕೊಡ್ತೇರು ತುಲೆತೆ ಒಂದು ಇಂಚ ಆಪುಂಡು ಅವೇನಿತ್ತೆ ಇಂಚ ದೀವು ದೀಪಿನ ಲೆಕ್ಕ ಪಂಡ ಆವೊಡು ಇತ್ತೆ ಅಡೀಟು ಉಂಡತ ಅಡೀಟು ಅವೇನು ಅಂದ್ಕಲೆ ತೋಜಾವೆ ಎಂಚ ಉಲಾಯಿ ಒಂದು ಮಲ್ಪೊಡು ಪಂಡದು ತುಲೆ ಒಂಜೆನು ಕೆತ್ತದ ಎಂಚ ಒಂಜಿ ಬೂರುನು ಮಿತ್ತುಕೊನೋದು ತಿರ್ತು ಪಾಡೋಡು ಪಂಡ ಅಂಚ ಅಂಚೆನೆ ಪ್ರತಿ ಒಂಜಿಲ ಅಂಚೆನೆ ಮಲ್ಪೊಡು ಸರಿ ತೋಜು ಜಂಡ ತೊಲೆ ತೊಲೆ ಇಂಚ ಒಂದೇನು ಅಂಚಕೊನೋದು ಮಿತ್ತು ಒಂಜೆತ್ತ ಮಿತ್ತುಕೊನೋದು ಆಯ್ತಾ ತಿರ್ತುಡು ಇವಡು ಅವು ತಿರ್ತದ ಪಂಡ ಒಂತೆ ಗಟ್ಟಿ ಮಲ್ತದ್ದು ಮಲ್ಪೊಡು ಇಜಿಡ ಅವು ಒರಿಜಿ ಒಂಜಿ ತಿರ್ತದ ಬೂರು ಉಂಡತ ಒಂಚೂರು ಉದ್ದ ಉಪ್ಪೋಡು ಪಂಡ ನೆತ್ತ ಅಡೀಕ್ ಪೋದು ಅಂಚ ಕುಲ್ಲೋಡವು ಹಾಂ ಇಜಿಡ ಅವು ಬೊಕ್ಕ ಅಂಚಿ ಇಂಚಿ ಪೋಪುಂಡು ಐಕಾತ್ರ ಅವೇ ಪನ್ಯತ ಯಾನ್ ಇಂಚಿನ ಪೂರ ಕೆಲಸ ನಮಕುತ್ತ ಉಂಡತ ಒಂಡೆಡ್ ಮಸ್ತ್ ಉಪ್ಪುಂಡು ಬೇಜಾರು ಉಪ್ಪುಂಡು ಚಿಂತೆ ಉಪ್ಪುಂಡು ಇಂಚಿನ ಪೂರ ಮಲ್ತುಂಡು ಉಂಡತ ನಮಕ್ ಅವು ಪೂರ ಮರತು ಪೋಪುಂಡು ಅದಾಗ ನಮ ಆಯ್ತ ಉಲಾಯಿ ಉಪ್ಪು ತೋಲೆ ತೆಡೆ ಮುಟ್ಟಾಂಡು ಕಡೇತ ತೋಜಾವೇನು ಕಡೇತ ಎನ್ಕೊನೋದು ಕಡೇತ ಒಂದು ಕುಕ್ ಪಾಡ್ದು ತಿರ್ತದೈತೆ ಇಡೀ ಒಂದು ಗಟ್ಟಿ ಆಪುಂಡು ಪಂಡ ಕುರುವೆದ ಅಡಿ ಯಾನ್ ಒಂದು ಇರ ಮ ಉಡಾರಿಗೆ ಪಂಡ ಇಂಚಿನ ಪಂಡದು ಕೇಳೋದಿತ್ತೇರು ಪಂಡ ಏರ ಒಂಜಿ ಒಂದು ವಿಡಿಯೋಲ ಕಡಪುಡ್ದೇರು ಉಡಾರಿಗೆ ಎಂಚ ಮಲ್ಪುನು ಪಂಡದು ದೊಂಬುದ ಕಾಲೋಡು ಎಂಕ್ ಗೊತ್ತಿಜ್ಜಿ ಎನ್ನ ನೆನೆಪುಡು ಯಾನ್ ಉಡಾರಿಗೆ ತಿಂತಿನ ನೆನೆಪುಜ್ಜಿ ಎಂಕ್ ಯಾನು ಅವೇ ಪಂಡ ನಮಕ್ಲ ಕೆಲವು ಸಂಗತಿ ಗೊತ್ತು ಪೂಜತ ಕೇನೆ ಪನ್ಯಕುಲು ಕೇನೇನು ಪಂಡ ಅವು ಎಡ್ಡೆ ತಿಳುವಳಿಕೆ ಇತ್ತುಂಡ ನಮಕ್ ಅಂಚೆ ಯಾನ್ ಎನ್ನೆ ಒಂಜಿ ಉಡಾರಿಗೆದ ಕುರುವೆನೆ ಯಾನೆ ಮಲ್ಪುವೆ ತೂಕ ಎಂಚ ಆಪುಂಡು ಪಂಡದು ಅಂಚ ಯಾನಿತ್ತೆ ಸುರು ಮಲ್ದಿನಿ. ಅವು ಉಡಾರಿಗೆದ ಕುರುವೆ ಆಪುಂಡ ಅತ್ತು ಬೇತೆ ಆಪುಂಡ ಎಂಕ ಗೊತ್ತಿಜ್ಜಿ. ತೂಲೆ ನಿಕುಲ್ಲ ಪ್ರಯತ್ನ ಮಲ್ಪುಲೆ ಎಂಚ ಮಲ್ಪುನು ಪಂಡದು. ಅವೇ ಯಾನ್ ಏದಾಲ ಕತೆ ಪನ್ಪೆ, ಪದ್ಯ ಪನ್ಪೆ, ಒಂದು ಅಟಿಲ್ದ ಕಡಪುಡುವೆ ಯಾನ್ ಎನ್ನೆ ಈ ಸರ್ತಿ ನಿಕಲೆಗೊಂಜಿ ಉಂದೇನೊಂಜಿ ಮಲ್ಪುನೇನು ತೋಜಾವೆ ಪಂಡದ. ತುಲೆತ್ತೆ ಅಡಿಟ್ ಆತ್ ಪೊರ್ಲಾಂಡವು ಪಂಡ ಸುತ್ತು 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 ಪೋದು ಅಂದ್. ಇತ್ತೆ ಒಂಜಿ ಇಂಚ ಉದ್ದದ ಒಂದು ಬೂರುಂಡತ, ಒಂದು ಬೂರು ರಡ್ಡ್ ಗೆತೊ ನೋಡು ಪಂಡ ಅವೇನು ಗೆತ್ತದು ಒಂಜಿ 2 ನಿಮಿಷ ನೀರುಡು ಪಾಡೋಡು, ನೀರುಡವು ಪೊದುಲೋಡು, ಇಜಿಡ ಅವು ತುಂಡಾಪುಂಡು. ಐಕಾತ್ರ ಅವೇನಿತ್ತೆ ಅವೇನು ನೀರುಡು ಪಾಡ್ದು ದೀತೆ ಅವೇನು ಗೆತ್ತೊಂದು ಹಾಂ ಅವೇ ನೀರುಡು ಪಾಡ್ದು ಗೆತ್ತೊಂದೆ ತುಲೆ. ಇತ್ತೆ ಒಂದು ಇತ್ತೆ 2 ಬೂರು ಇತ್ತೆ ಒಂಜಿ ಬುಡ್ದು ಬೊಕ್ಕೊಂಜಿ ಬೂರುಗು ಉಲಾಯಿ ಪಾಡೋಡು ತುಲೆ ಎಂಚ ಪನ್ಪೆ. 2 ಬೂರುನು ಒಂಜಿ ಬುಡ್ದು ಒಂಜಿ ಬೂರುದು ಉಲಾಯಿ ದೀವೊಡು. ಐಡ್ದು ಬೊಕ್ಕ ಆ ಬೂರುಡ್ದು ಇಂಚಿ ಒಯ್ತದು ಕನ್ನೋಡು ತೂಲೆ. ಒರೆ ಒಂದು ಮಲ್ಪರೆ ಪತ್ತಿ ಬೊಕ್ಕ ನಮ್ಮ ಮನಸ್ಸು ಐಟೆ ಉಪ್ಪುಂಡು ಪಂಡ ಅವೇನೇ ತೂವೊಂದು ಪೋ ನಮ್ಮ ಬೇತೆ ಒಂಜಿ ಆಲೋಚನೆಲ ಬರ್ಪುಜಿ ನಮ್ಮ ಮಂಡೆಗ್ ಅಂದ್. ಅವು ಆ ನಟ್ಟ ಏಪ ಆಪುಂಡು ಬೊಕ ಅವ್ವೇ ಪೋಂಡು ಏನು ಗೊತ್ತುಂಡ ಸರಿ ಆಂಡ ಇಜ್ಜ ಏನು ಸರಿ ಮಲ್ತೊಂದುಲ್ಲೆನಾ ಇಜ್ಜ ಪಂಡ ಈ ಇಡೀ ದಿನ ಟೆಲಿವಿಷನ್ ತೂಪುನಿ, ಟೆಲಿವಿಷನ್ ತೂಪುನಿ, ಜಿಡ ಸಾಮಾಜಿಕ ಜಾಲತಾಣಡ್ ಉಪ್ಪುನು ಇಡೀ ದಿನ ಪಂಡ ಯಾನ್ ಕೆಲವು ಸರ್ತಿ ಉಂಡತ ಎಂಕ್ ಉಂದಾನಗ ಯಾನ್ ಈ ಉಂದು ಪೂರ ಕ್ರೋಶೆ ಮಲ್ಪುವೆ ಇಡಿಲ್ಯ ಕೆಲವು ಸರ್ತಿ ಎಂಕ್ ಆಪುಂಡು ಯಾನ್ ಆ ಒಂಜಿ ಮಲ್ತ್ ತೂಕ ಪಂಡದು ಅವಕ ಅವೇನು ಮಲ್ತೊಂಡು ಉಂಡತ ಅವು ಮಲ್ತೊಂದು ಇಪ್ಪುನಿಗೆ ದುಂಬು ಪೂರ ಎಂಕಲ್ನ ಅಮ್ಮನಕುಲು ಮದ್ಮೆ ಆದ್ ಬನ್ನಗಗೆ ಅದಾಗ ಎನ್ನ ಮಾಮಿ ಪಂಡ ಪಪ್ಪನ ಅಕ್ಕ ಬರುವೆರ್ ಪಂಡ ಆರ್ ಬಾರಿ ಒಂಜಿ ಈ ಕುಶಲ ಕಲೆ ಉಂಡತ ಆರ್ನ ಕೈ ಬಾರಿ ಒಂದು ಸಂಗೀತ ಒಂದು ಕ್ರೋಶೆ ಅವು ಪೂರ ಪಂಡ ಈ ಪೊಲ್ಲುನು ಅವು ಪೂರ ಬಾರಿ ಒಂದು ಅರ್ ಬೊಕ ಒಂದು ಈ ಎಂಬ್ರಾಯ್ಡ್ರಿ ಪೂರ ಮಲ್ಪುನು ಅಂಚ ಪೂರ ಅವು ಪೂರ ಬೇತೆ ಅಕುಲಿಗೆ ಮಾತೆರ್ಲ ಒಟ್ಟುಗು ಕುಲ್ಲುನುಗೆ ಬಯ್ಯದಾಗ ಒಂಜಿ ಉಂದೇನು ಕ್ರೋಶೆ ಮಲ್ಪುನು ನಿಟ್ಟಿಂಗ್ ಏರ್ ಬೇಗ ಮಲ್ಪುನು ಪಂಡದು ಒಂಜಿ ಒಂದು ಕೊರ್ಪೇರು ಉಂದು ಮಲ್ಪರೆ ಪಂಡದು ಅವೇನು ಏರು ಶುರು ಮಲ್ಪೇರು ಒಂಜಿ ಒಂದೇ ತಲೆಕನೆ ಅಂದ್ ಅವು ಪೂರ ಒಂಜಿ ಇತ್ತೆ ಇತ್ತೆ ನಮ ಒಂಜಿ 4 ಜನ ಕುಲ್ಲುವ 4 ಜನ ಕುಲ್ಲೊಂದು ಊರ್ದ ಇಡೀ ಸುದ್ದಿ ವಾತೆರುನು ಅಕುಲು ಅಂಚ ಅಕುಲು ಇಂಚ ಅವು ಇಂಚದಾಯಗ್ ಹಾಲು ಅಂಚೆಗೆ ಮೋಲು ಇಂಚೆಗೆ ಪಣೊಂದು ಉಂದು ಪೂರ ತುಲೆ ಉಂದೊಂಜಿ ಒಂಜಿ ಉಪಯೋಗದ ಸಾಮಾನುಲು ಪೂರ ಉಂದು ಉಂದು ಇತ್ತೆ ಯಾನಿತ್ತೆ ಉಡಾರಿಗೆ ಮಲ್ಪರೆ ಪೋತೆ ಒಂಜಿ ವೇಳೆ ಉಡಾರಿಗೆ ಆಯ್ಜಿಡ ಬೇತೆ ಮಲ್ಪೆ ಯಾನ್ ಅವೇನು ಬೇತೆಗೂ ಉಪಯೋಗ ಮಲ್ಪೊಲಿ ಅಂಚ ಪೂರ ಗೊತ್ತುಜಿ ಅವು ಒಂದು ಯಾನು ಮುಲ್ಪ ಜರ್ಮನಿಡ್ ಕುಲೊಂದು ಉಡಾರಿಗೆದ ಕುರುವೆ ಮಲ್ಪನ ಪಂಡ ತುಲಿತೆ ಉಂದಿತ್ತೆ ಅಂಚಿ ಇಂಚಿ ಉಂದು ಮಲ್ತದು ಯಾನು ಈ ತಾಂಡಿತ್ತೆ ಅಂದ ಒಂದೇನಿತ್ತೆ ಒಂದು ಏತ್ ನಂಗೆ ಬೋಡು ಆತು ಉದ್ದ ಮಲ್ಪೊಡು ಒಂದೇನು ಅಂದ್ ತುಲೆ. ನನ ಕುಡ ಅವು ಮುಗ್ಗಿಂಡತ ಐಡ್ದೊಕ ಕುಡ ರಡ್ಡುಗೆ ತೊನ್ವೆ ಪಂಡ ನೀರಡು ಪಾಡ್ದುಪ್ಪುಡವು ಅಂದಂದು ಅವು ಜಿಡ ಅವು ತುಂಡು ತುಂಡು ಆಪುಂಡು ಅಂದ್. ಬೊಕ್ಕ ಅವು ತೆರಡ್ಡು ಉಂಡತ ಐಕ್ ಜೋಡ್ಸಾವಡು ನಮ್ಮ ದುಂಬು ಮಲ್ತೊಂದು ಪೂಂಡತ ಅಂಚೆನೆ ಒಂಜಿ ಮಿತ್ತು ಕೊನೋದು ತಿರ್ತು ಕನ್ನೋಡು ಬೊಕ್ಕೊಂಜಿನ ಬೊಕ್ಕೊಂಜಿ ಉಲಾಯಿ ಕೊನೋದು ಪಿದಾಯಿ ಕನ್ನೋಡು ಅಂಚ ಬೊಕ್ಕ ಮಿತ್ ಉಲಾಯಿ ಪಿದಾಯಿ ಉಲಾಯಿ ಪಿದಾಯಿ ಅಂಚೆ ಅಂಚೆನೆ ಮಲ್ತೊಂದು ಸುತ್ತ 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 ಪೋಡು ಉಂದು ಅವೇ ಪಣ್ಯತೆಯಾನ ಪಂಡ ನಮ ಇಂಚಿನ ಪೂರ ಮಲ್ಪೊಯ ನಮ ಅದಗ ನಮಕ್ ಒಂಜಿ ಖುಷಿ ಏತ ಆಪುಂಡು. ಹಾಂ ಉಂದು ಯಾನ್ ಮಲ್ದಿನ ಪಂಡ ದುಂಬು ಪೂರ ನಮಕ್ ಎಂಕ್ ನೆನೆಪುಂಡು ಉಂದು ಕುಡುಪು ಕುರುವೆ ಪೂರ ನಮ್ಮ ಇಲ್ಲಡೆಗ್ ಕಂತ್ ಕೊರೊಂದಿತ್ತೆರ್. ಅಕಲನೆ ಅಕಲೆಗ್ ಅವೇ ಕಸುಬು ಇತ್ತುಂಡು. ಅವು ಎಡ್ಡೆಲ ಅಕಲ್ನ ಕಸುಬು ನಮ ಮಲ್ಪ ಮಲ್ಪರೆ ಬಲ್ಲಿ. ಆಂಡ ದಾಯೆ ಮಲ್ಪರೆ ಬಲ್ಲಿ ನಮಲ ಕಲ್ಪೊಲಿ ಅತ. ದುಂಬು ಈ ಮಂತ್ರ ಪೂರ ಉಂಡತ ಈ ಸಂಸ್ಕೃತ ಕಲ್ಪುನು ಖಾಲಿ ಬ್ರಾಣೆರ್ ಮಾತ್ರ ಪಂಡ ದುಂಬುದ ಕಾಲೊಡು ಮೂಲ ಅಂಚೆನೆ ಮುಲ್ಪ ಈ ಉಂದೆಟ್ ಚರ್ಚ್ಡ್ ಪೂರ ಉಂದು ಮೊಕುಲು ಈ ಬೈಬಲ್ ಪೂರ ದುಂಬು ಲ್ಯಾಟಿನ್ ಉಂದೆಟ್ ಭಾಷೆಡ್ ಇತ್ತುಂಡು. ಅವು ಲ್ಯಾಟಿನ್ ಏರ್ಲ ಕಲ್ದಿಜೆರ್ ಪಂಡ ದುಂಬುದಕುಲು ಪಂಡ ಮೊಕಲೆಗ್ ಮಾತ್ರ ಪ್ರೀಸ್ಟ್ ಉಪ್ಪುಪೆರ್ ಅತ ಅಕಲೆಗ್ ಪಾತ್ರಿನಕುಲು ಅಕುಲು ಮಾತ್ರ ಲ್ಯಾಟಿನ್ ಲ್ಯಾಂಗ್ವೇಜ್ ಕಲ್ಪುನು. ಅವು ಒಂಜಿ ಉಂದು ಥಿಯೋಲಜಿ ಅವು ಕಲ್ತದ್ದು ಅಂಚ ಅಂಚ ಇತ್ತುಂಡು. ಐಡ್ದ್ ಬೊಕ್ಕ ಮಾತೆರ್ಲ ಕಲ್ಪರೆ ಶುರು ಮಲ್ತೆರ್. ಇತ್ತೆ ಮೆಡಿಕಲ್ ಮಲ್ಪೊಡಂಡ ನಮ ಒಂದು ಲ್ಯಾಟಿನ್ ಬೋಡೇ ಬೋಡು ಮುಲ್ಪ. ಅಂಚೆನೆ ಊರುಡ್ಲ ಅಂಚೆನೆ ಸಂಸ್ಕೃತ ದುಂಬು ಏರ್ಲ ಕಲ್ತೊಂದು ಬೇತೆಕುಲು ಕಲ್ತೊಂದು ಇತ್ತಿಜೆರ್. ಐಡ್ದ್ ಬೊಕ್ಕ ಮಾತೆರ್ಲ ಕಲ್ಪರೆ ಶುರು ಮಲ್ತೆರ್. ಐಡ್ದ್ ಬೊಕ್ಕ ಎಂಕುಲ್ಲ ಮಂತ್ರ ಪನೊಲಿ ಆಂಡ ಅವು ಆಂಡ ಅಕ ಈ ಕಸುಬು ಉಂಡತ ಅವು ಅಕಲ್ನನೆ ಬ್ರಾಣೆರ್ ಮಂತ್ರ ಪನ್ಪುನಿ ಪೂಜೆ ಮಲ್ಪುನು ಅವು ಅಕಲ್ನ ಕಸುಬು. ಅಂಚೆನೆ ಇತ್ತೆ ಉಂದು ಕುರುವೆಲ ಅಂಚೆನೆ ಅವು ಕುರುವೆ ಮಲ್ಪುನಕುಲು ತುಲೆ ನಿಕಲೆಗ್ ಕುಡೊಂಜಿತ್ತ ಕುಡ ಮಲ್ತೊಂದುಲ್ಲೆ ಪಂಡ ಅವೇನು ಅರ್ಥ ಮಲ್ತ್ ದೀತೆ ಯಾನ್ ತೂಲೆ ತೋಜಾವೊಂದುಲ್ಲೆ ಯಾನ್ ಎಂಚ ಮಲ್ಪುನು ಪಂಡದು ಪಂಡ ಉಂದೆಟ್ ಸರಿ ತೋಜಾವೊಂದುಲ್ಲೆ ನಿಕಲೆಗಿತ್ತೆ ಅಂದ್ ಒಂದು ಪೊರ್ಲುಲ ಆತುಂಡು ಅಂದ್. ಹಾಂ ಅವೇ ಪನ್ಪಿನಿ ವಾ ಕಸುಬುಲ ವಾ ಇಂಚಿನ ಒಂಜಿ ವಿದ್ಯೆದ ಲೆಕ್ಕನೆ ಅತ. ಒಂಜಿ ಕಸುಬು ಪಂಡ ಒಂಜಿ ವಿದ್ಯೆದ ಲೆಕ್ಕನೆ ಅತ. ಅವೇನು ಕಲ್ಪರೆ ದಾಯೆಗ್ ಬಲ್ಲಿ. ಇತ್ತೆ ಕೆಲವು ಸಂಗತಿಲು ಅವು ಆಣುಲೇ ಮಲ್ಪೊಡು ಅವು ಪೊಣ್ಣುಲೇ ಮಲ್ಪೊಡು ಅಂಚ ದಾಲ ಇಜ್ಜಿ. ಏರ್ಲ ಮಲ್ಪೊಲಿ ಕಲ್ಪೊಲಿ ಕಲ್ಪೊಲಿ ಉಂದು ಅಂದಂದು ಅಂದ್ ತುಲೆ. ಉಂದು ಬೂರು ನಮ್ಮ ಊರುಡು ಪೂರ ತಿಕ್ಕುಂಡು ಉಂದು ಬೂರುಲು ಮನಿ ಪಂದೆ ಕುಲೊಂದು ಕೆಲವರು ಪನ್ಪೆರ್ ಅತ್ತ ಎಂಕ್ ಉರು ಆಪುಂಡು ಮಸ್ತ್ ಉರು ಆಪುಂಡು ಪನ್ಪೆರ್. ದಾಯೆಗ್ ಉರು ಆವೊಡು? ಉರು ಆನಗ ಒಂಜಿ ಒಂದು ಉಂದು ಮಲ್ಪುಲೆ ಜೋಕ್ಲೆಗ್ ಈ ಉಂದೆತಗ ಚಳಿತಗ ಒಂಜಿ ಕ್ಯಾಪ್ ಮಲ್ಪೊಡಾಪುಂಡು. ಅದಗ ಕ್ಯಾಪ್ ಮಲ್ಪುಲೆ ಇಜ್ಜಿಡ ಸಾಕ್ಸ್ ಮಲ್ಪುಲೆ ಎಲ್ಲೆಲ್ಯ ಬಾ ಪುಲ್ಯಲ್ಲೆಗ್ ಇಜ್ಜಿಡ ಎಲ್ಲೆಲ್ಯ ನಿಕಲ್ನ ಬಾಲೆಲೆಗ್. ಇತ್ತೆ ಮದ್ಮೆ ಆತಿನಕುಲು ಮದ್ ಯಾನ್ ಉಂದು ಕ್ರೋಶೆ ಉಂಡತ ಎನ್ನ ಮಾಮಿ ಕಲ್ಪಾದಿನಿ ಎಂಕ್ ಕ್ರೋಶೆ ಯಾನ್ ಏಪಲ ಪನ್ಪೆ ಅತ ಆರೆಗ್ ಬಾರಿ ಮರ್ಲ್ ಪೂರ ಆರ್ ಎಂಕ್ ಕಲ್ಪಾದಿನಿ ಅಂದ್. ಎನ್ನ ಅಮ್ಮಲ ಮಲ್ತೊಂದಿತ್ತೆರ್ ಎನ್ನ ಚಿಕ್ಕಮ್ಮನಕುಲು ಮಲ್ಪುವೆರ್ ಕ್ರೋಶೆ ಅಂದಂದ್ ಪೊರ್ಲು ಮಲ್ಪುವೆರ್ ತೂಲೆ. ಇತ್ತೆ ಉಂದು ಮಲ್ತ್ ಮಲ್ತ್ ಈತ್ ಈತ್ ಮಲ್ಲ ಆಂಡ್ ಇತ್ತೆ ಅಂದ್. ಇತ್ತೆ ಒರಿ ದಿನ ಬೂರುಂಡತ ಅವು ತಿರ್ತಿರ್ದ್ ಮಿತ್ತ್ ಪೋತುಂಡತ ಅವೇನು ಉಲಾಯಿ ಪಾಡೊಡು ಒಂಜೆತ್ತ ಮಿತ್ತ್ ಒಂಜಿ ಅಂಚ ಅವೇನು ಬೊಕ್ಕ ಸುತ್ತು ಮಲ್ತಿತ್ತೆ ಆಂಡತ ಅಂದ್. ಅವೇನ್ಲ ಅಂಚೆನೆ ಪಂಡ ಒಂಚೂರು ಮಿತ್ತ್ ಕನೋಡು ಉಲಾಯತ್ತು. ಹಾಂ ಒಂಜೆತ್ತ ಮಿತ್ತ್ ಒಂಜಿ ಒಂಜೆತ್ತ ಮಿತ್ತ್ ಒಂಜಿ ಅಂಚೆನೆ ಉಂದಿತ್ತೆ ಅದು ಪೊರ್ಲಾತಿಜಿ ಆಂಡ ಆಂಡ್ ಎನ್ನ ಕುರುವೆ ಆಂಡ್ ಎಂಚಿನ ಅನ್ಪಿರತ್ತ ಉಡಾರಿಗೆದ ಕುರುವೆ ಪೋದು ಇತ್ತೆ ಎಂಚಿನಲ ನೆಟ್ ಪಾಡೊಲಿ ಅಂದ್ ಎಲ್ಲೆ ಮಟ್ಟಿಗ್. ಇತ್ತೆ ಮನಿ ಪಂದೆ ಕುಲ್ಲುನಿಕ್ ಉಂದೆನ್ ಪೂರ ಇಂಚಿನ ಪೂರ ಮಲ್ಪೊಲಿ ಎಂಚಿನ ಅನ್ಪೆರತ ಎಂಚಿನಲ ಮಲ್ತ್ ಮಲ್ತ್ ಬೊಕ್ಕ ಅವು ನಿಕಲ್ ನಮ್ಮ ಉಂದು ಉಪ್ಪುಂಡು ಎಂಚಿನ ಅನ್ಪೆರತ ಒಂಜಿ ಆಲೋಚನೆ ಹಾಂ ಇಂಚ ಮಲ್ಪುಗ ಅಂಚತ್ ಇಂಚ ಮಲ್ಪುಗ ಪಂಡ ಐಟ್ ಆಲೋಚನೆ ನಮಕ್ ಪೋಪುಂಡು. ತುಲೆ ಉಂದು ಯಾನ್ ದುಂಬು ಮಲ್ತ್ ದೀತೆ ಯಾನ್ ಉಂದು ತುಲೆ ಉಂದು ತುಲೆ ಒಂಜೆತ್ತ ಉಲಾಯಿ ಪೋದು ಕೊಂಜಿ ಪಂಡ ಅವೇನು ಕಡೆ ಮಲ್ಪುನಿ ಇಂಚ ಪಂಡದು ಅಂದ್. ಹಾಂ ಉಂದು ಒಂಚೂರು ಬೇತೆ ನಮೂನೆಡ್ ಮಲ್ದೆ ಯಾನ್ ಉಂದೆಟ್ ಸರಿ ಗೊತ್ತಾಪುಂಡು ನಿಕಲೆಗ್ ಅವೇನು ಕಡೇಕ್ ಎಂಚ ಮಲ್ಪೊಡು ಪಂಡದು. ರಡ್ಡ್ ಉಡಾರಿಗೆದ ಉಡಾರಿಗೆದ ಕುರುವೆ ಮಲ್ತ್ ದೀತೆ. ಇನಿ ನಿಕಲೆಗ್ ಯಾನ್ ಕುರುವೆ ಮಲ್ಪುನ ತೋಜಾಯೆ ಎಂಚ ಆಂಡ್ ಪನ್ಲೆ ನಿಕುಲು. ಪೂರ ಜನಕ್ಲ ತೂಲೆ, ಕಮೆಂಟ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಭಾನುಮತಿ ಶೆಟ್ಟೀಸ್ ಕಿಚನ್. ಪೋದು ಬರ್ಪೆ, ಸೊಲ್ಮೆಲು.